रमिकल्ला पकड़े ओलू एलिफेंट नहीं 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 ನಾಯಿ ಕೊಲಿ ಪುಚ್ಚ ಕೊಲಿ ನಾಯಿ ಕಣ್ಣು ಪುಚ್ಚ ಕಣ್ಣು ಅವನ್ ಪೇರು ರಾತ್ರಿ ತುಳು ಇದಕ್ಕಿಂತ ಬಂದಿಟ್ಟು ಸಂಜೆ వీడియో ఇప్పుడు సిటీతో లాడే ఉండు అండ్ నేచర్ పుడుతున్నారు ಪಂಪದ ನೀರು ಬರೋದುಂಡು ಆಂಟಿ ತಟ್ಟಿ ಸೈಡ್ ತೋರೆ ಬೈದರು ಅಂತೆ ಜಾಗ ತುಪ್ಪಿನಾರು ರತ್ನಾಕರ ಮೇರು ಅಂಚನೆ ನೀರು ಬರ್ಪುನ ಅಂದು ಗುವೆಲ್ ತುಪ್ಪಿನಾರು ಸತೀಶ್ ಇರಾರು ಮೇರು ದೀಪು ವಾಸ್ತು ತಜ್ಞ ಮಾಟ ಮಂತ್ರ ತೂನಗಳ ಅಂಚಲು ನೇರು ಮಂತ್ರಾದಿ ಲೆಕ್ಕ ಮೂಲಿಜ್ಜಿಗೆ ಕೋರಿ मेरे गाड़ी खुलते बंदे फाड़ ले मेरे के ಈ ಮರಕ್ಲ ಹರಿಚಂಡನ ಮಂಡಿಗ್ಲ ಮಸ್ತ್ ಡಿಫೆನ್ಸ್ ದಲ ಇದ್ದಿ ಅಡ್ಡೆಗ್ಲ ಕಾಲ್ ದ್ವಾರ ವಾವ್ ಓ ಮರತ ಜಪಲೆ ಈ ಮರಕ್ಲ ಹರಿಚಂಡನ ಮಂಡಿಗ್ಲ ದಾಲ ಡಿಫೆನ್ಸ್ ಇದ್ದಿ ಒಂತರ ಜೋಕುಲು ಕುಲ್ದಿದ್ದೀರಿ ಸಂತ ಎಷ್ಟು ಬರ್ರಮ್ಮಿ ಏ ಕೋರಿದ ಒಂಜಿ ಪ್ಲಾನ್ ಕ್ಯಾನ್ಸಲ್ ಮಲ್ಪನೆಟ್ಟುಲ್ಲ ಅದ ಕೋರಿ ತಿಕ್ಕುಜ್ಜಿನಿ ಇನಿ ಕಾಲಿ ಜೀವದ ಕೋರಿ ತಿಕ್ಕುಜ್ಜಿ ಸೈಜಿನ ಕೋರಿ ತಿಕ್ಕೊಂಡು ಒಂದು ಗಜಿಲ ಬಾಂದೈ ಮೇರೆ ಮೇರೆ ನಮ್ಮ ಮಿಸ್ಟರ್ ಸೋಹಾರ್ ಇತ್ತೆ ನಮ್ಮ ರೋಡಿಗೆ ಎಂಟ್ರಿ ಆತ ಹೈವೇಗೆ ಎದುರು ಬರೋದಿಲ್ಲ ತ್ಯಾಂಪಣ್ಣೆ ಒಂಜಿ ಸಲ ಹಾಕದ ನಮ್ಮ ಎದುರು ತುಪ್ಪಾಕಿ ಸಿದ್ದನ್ನು ಮೀಟ್ ಮಾಡ್ರೆ ಬಂದಿಲ್ಲ ಇತ್ತು ನಮ್ಮ ಪರಂನ ಪಿರಿಯಡ್ ಬಂದಿಲ್ಲ ಪ್ರಭಾಕರ್ ಮೀರು ಇದು ಪ್ರಭಾಕರ್ ಲೆಕ್ಕನೆ ಮಾರೆ ಸೇಮ್ ಇತ್ತು ನಮ್ಮ ಸೀದಾ ಓವಿ ಊರು ಗೋಪಿನಾಥನ್ ತುಲೆ ದೈ ತುಲೆ ಖಜೂರದ ದೈ ಅಗಲೇ ರೆಸ್ಟ್ ಅಂದಿನಿ ನಮ್ಮ ಒಂಜಿ ಸ್ಟ್ರೀಟ್ ಬತ್ತ ಮೇನ್ ಸ್ಟ್ರೀಟ್ಗೆ ಹೈವೇ ಬೈ ಮೆಡಿಕಲ್ ನಮ್ಮ ಅಂಚನೆ ಮೂಲ ನಮ್ಮ ಬೇಬಿ ಶಾನು ಆಲ್ ಗೊತ್ತುಂಡ ನಮ್ಮ ಅಚ್ಚು ಅಲ್ಲ ಕೂಡ ಸೋನು ಪಂದು ಪುದಾರ ಎಂಕಲ್ ದೀತ ಹಾಯ್ ಮಿಸ್ಟರ್ ಸೋನು ಶಾರ್ವಿ ಒಂದು ನಮ್ಮ ಸತೀಶರ್ನ ಗಾಡಿ ಕಿಯಾ ಸೋನೆಟ್ ಡ್ರೈವರ್ ನಮ್ಮ ಮಂತ್ರವಾದಿ ದೀಪಕ್ ಜಾಗ ತೋರಿ ಪೋತಿನ ಫ್ಲಾಪ್ ಆತಂದು ಇಂಚಿನ ಒಂದು ಸಲನ್ ಒಂದು ಹರಿಚಂಡಗೆ ಮಸ್ತ್ ಪರಿಚಯ ಒಂಜಿ ರೌಂಡ್ ಅಬೌಟ್ ನೆಟ್ ಎಂಕ್ಲ ಇಂಚಿನ ಪಂಡ್ರೆ ವಲ್ಲಿ
ಎಂಗ್ಲ ಜೀವನ ಪತೊಂದು ಎಂಕ್ಲು ಮುಲು ಒಂಜಿ ರೌಂಡ್ ಹಾಕದ ಒಂದೇ ರೌಂಡೇ ಬೋಟ್ ಲೆಫ್ಟ್ ಫಾರ್ಮ್ ಹೌಸ್ ಅಡೆ ಪೋಪಿ ಖಾಲಿ ಮೀಂದರೆ ಪೋಪಿನ ಸ್ವಿಮ್ಮಿಂಗ್ ಪೂಲ್ ಸ್ವಿಮ್ ಮಲ್ಪರೆ ಇದನ್ನು ಹಾಯ್ ಬನ್ನಿ ಹಾಯ್ ಬನ್ನಿ ಹಾಯ್ ಫುಲ್ ಮರ ಉಂಟು ಫುಲ್ ಮರ ಉಂಟು ಉಪ್ಪುದಾನೆ ಮರ ಫಾರ್ಮ್ ಹೌಸಿನ ಮುಖ್ಯ ದ್ವಾರದಲ್ಲಿ ಹೋಗ್ತಿದ್ದೇವೆ. ಹರಿಚಂದನ ಬರ್ತ್ಡೇ ಸೆಲೆಬ್ರೇಷನ್ ಬರ್ತ್ಡೇ ಬಾಯ್ ಇವತ್ತು ಮುಖದಲ್ಲಿ ಏನು ಮಂದಾಸ ಇಲ್ಲ. ಒಂದೇ ಮೆಲ್ಲ ಮೆಲ್ಲ ಗೇಟ್ ಓಪನ್ ಮಲ್ಪೆ. ಈಗ ನಮ್ಮ ಸೆಕ್ಯೂರಿಟಿ ಗಾರ್ಡ್ಸ್ನವರು ಡೋರ್ ಓಪನ್ ಮಾಡ್ತಾರೆ. ಸೆಕ್ಯೂರಿಟಿ ಗಾರ್ಡ್. We are in the entrance of the farm. Look at the green. Look at the greenery. ಕಚೋರಿ ಬಂತು ಜನ ಕಡೆ ಪಿದಾಡ್ದೇರ ಅಂತ ಕಾರ್ ಹಾಕಲ್ ತುಜಿ ಜನಕ್ಕೆ ಗೊತ್ತು ಲೊಕೇಶನ್ ಗೊತ್ತು ದೀಪುಲ್ ಆಯ್ತ ಕುಕ್ಕುತುಲೆ ಮೆಲ್ಲ ಎದುರು ರೈಟ್ ಫುಲ್ ಫಾರ್ ದ ರೈಟ್ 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 ಮರ ಮರ ಕುಕ್ಕು ಫುಲ್ ಆಪುಂಡು ಕೊಂಡು ಆಲೆ ಬೂಲನಿ ಕುಕ್ಕು ಬೂರ್ದಿನಿ ಮ್ಯಾಂಗೋ ಟ್ರೀ ಈಗ ಒಂದು ನೆಟ್ ಅಂತಲ್ಲ ಸ್ವಲ್ಪ ಎದುರುಡಿ ನೆಟ್ ಅಂತಾರೆ ಮೊದಲು ಹಾಕಿದ ಕುಕ್ಕು ಬರ್ತದೆ ಪತಾರ ಕುಕ್ಕು ಪೆಜ್ಜಿನಾರು ಎಡ್ಡುಂಡಿ. ಸ್ವಿಮ್ಮಿಂಗ್ ಪೂಲ್ How was swimming pool? ಅಂದ್ ಅಂದಿದ್ದೀನಿ. ಫಾರ್ಮ್ ಹೌಸ್ ಗೊತ್ತ ಇಂಕುಲ್ ಕುಕ್ಕೇ ಕುಕ್ಕು ಬಾಲೋ ವೀರಂಜಿಲೆ ಕಾಲಕ್ಕೆ ಉಂತಿಲೆ ಮೂಲತೆ ಸ್ವಿಮ್ಮಿಂಗ್ ಪೂಲ್ ಎದ್ದು ಹೌದು ಹಲವಲಿಗೆ ಕುಕ್ಕು ದೌಲಂಜಾಚು ಕುಕ್ಕು ದಿಕ್ಕನು ಕುಕ್ಕು ಮೂಲ್ ಬೂರ್ದುಂಡು ಬೆಲೆ ಜೇಜ ಅವು ಚಂದ ಅದ ಬೆಲೆ ಒಂದು ಪೂರ ಹಾಲತ್ತುಂಟು ಒಂದು ಬನ್ನಿ ಅದದ್ದು ಪೂರ ನೀನೊಂದು ಸ್ವಿಮ್ಮಿಂಗ್ ಕೋಚ್ ವೈದ್ಯರ್ ಸ್ವಿಮ್ಮಿಂಗ್ ಕಲ್ಪರೆ ಕೋಚ್ ವೈದ್ಯರ್ ಕೈ ಇಂಚ ಮಾಡು ಕೈ ಇದಾದೆ ಕಾರ್ ತಿರ್ಕೊಂಡು ಕಾರ್ ತರ್ಪುಲೆ ಅಂದ ಗಾಳಿ
अरे मंडे रख ले ನಮ್ಮ ಈ ಅವನ್ನೇ ಯಾತ್ರೆದ ನಾಳೆ ಬಾ ಸ್ಪಾನ್ಸರ್ ಅಚ್ಚಲಕ ನಕ್ಲೆಗೆ ಒಂಜಿ ನಗುತ್ತಾ ನಗುತ್ತಾ ಬಾಳು ನೀನು 100 ವರ್ಷ ಎಂದು ಹೀಗೆ ಇರಲಿ ಹರ್ಷ ಸಂತೋಷದ ಶುಭ ದಿನದಿ मोने तेपले अच्छा लकले अच्छो अच्छो Happy birthday साइडो कुक्कू ते ये दाल इधर प्ले वो प्ले तका लिया अपन ये ಅವು ಕೊಲ್ಲಿನ ಕೊಲ್ಲ ಅಲ್ಲ ವೇಟದಲ್ಲ ಒಂದೊಡು ಫಾರ್ಮ್ ಹೌಸ್ ದುರ್ದಿತ್ತ ಇಲ್ಲಕ್ಕೆ ಹೋಗೋದಿಲ್ಲ ಸ್ವಿಮ್ಮಿಂಗ್ ಪೂರ ಮಲ್ತಾಂಡು ಸತ್ತೆ ಇಲ್ಲಕ್ಕೆ ತಡಿಯ ಜಪ್ಪುಲ ಜಪ್ಪುಲ ನಂಬಿಕಲ್ಲ ಧರ್ಮ
ನರಳಿಗೆ ಸಂತೃಪ್ತಿ ಆಗ್ತದೆ ಇನ್ನು ಇದ್ದಾಗ ಒಬ್ಬ ದಿನ നല്ല ಸಂತೃಪ್ತಿ ಆಗ್ತದೆ ಅವನಿಗೆ ಗಿಲ್ಟಿ ಫೀಲಿಂಗ್ ಇರಲ್ಲ ಅದೇ ಫೋನ್ ಸಪೋರ್ಟ್ ಮಾಡಿದ್ರು ನಾವು ಅಧರ್ಮ ಧರ್ಮ ಸಪೋರ್ಟ್ ಮಾಡ್ಬೋದು ಧರ್ಮ ಇವತ್ತು ನೋಡು ಇವತ್ತು ನೋಡು ತಪ್ಪು ತಪ್ಪನ್ನು ಮಾಡೋದು ಅಲ್ಲ ಲೈಸನ್ ಬಾಯ್ಲರ್ ಸರ್ ಲೈಸನ್ ರಮ್ಮಿಕಲ್ಲೆ ರಮ್ಮಿಕಲ್ಲ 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 ಏ ರಮ್ಮಿಕಲ್ಲ ಮುಂದೆ ನೀಡ್ದಿ ನೀವು ಪತ್ತೊಂಡಲ್ಲ ಅದು ಒಂಜಿ ಪತ್ತೊಂಡಲ್ಲದೆ ಯಾವ ಒಂಜಿ ಪತ್ತೊಂಡೆ ಯಾವ ಬಪ್ಪರತ್ತೆಲ್ಲ ಜಾಚಕ್ಕ ನಡಿಗೆ ಬಪ್ಪರತ್ತೆಲ್ಲ ಜಾಚಕ್ಕ ನಡಿ ನೀ ಗಟ್ಟಗಂತು ನಿನ್ನ ಬಾಯ್ ಬಾಯ್ 12 ಗಂಟೆ ಸೊ ಹೊರಡ್ದು ಬಿದ್ದಾಡಿಯ ಮಸ್ಕತ್ತಾಗಿತ್ತೆ ನಡೆ ಇದಾಡ್ನಾ ತಿರ್ತು ಕಟ್ಲ ಗಿಂಬಲ್ ಸೈಡ್ ಜಿಲ್ಲೆ ಗಂಟೆ 12 ಕಾಲ ಆಡತ್ತೆ ಓ ಬೈಕ್ ಹೋಗಿ ನಂಚಲ ಸೌಂಡು ಎಸಿ ಬಡ್ಲಿ ಇರಗ್ ಮೀನ್ ಇತ್ತಂಡೆ ಬೈಕ್ ಇರಡ ಅದೊಂದು 20 ರೂಪಾಯಿ ಒಂದು ಕೊಡುತ್ತೆ ಅದು ಬೆಲೆ ಅಂತ ಇರುತ್ತೆ ಅಚ್ಚು ಚಾ ಬೇಡ 1 ಗಂಟೆದ ರಾತ್ರಿ ಚಾ ಕಾಫಿ ಚಾವ್ ಎಂಕ್ಲ ಕಾಫಿಯಾ ಕಾಫಿ दो कॉफी एक टी ತಿಂಡ್ರೆ ಅದೊಂದಿಗೆ ರಾತ್ರಿದ ಡ್ರೈವಿಂಗ್ ನಾನು ನೆಕ್ಸ್ಟ್ ಚೇಂಜ್ ಡ್ರೈವರ್ ಸೀಟಿಗೆ ಚೇಂಜ್ ಇಜ್ಜಾ ಚೇಂಜ್ ಉಂಟು ಡ್ರೈವರ್ ಸೀಟ್ ಚೇಂಜ್ ಇತ್ತು ಐಕೆ ಅದೇ ಅಂತ ಸೆಕೆಂಡ್ ಡ್ರೈವರ್ ಈತಂಡು 1 ಗಂಟೆ ರಾತ್ರಿ ಕಾಫಿ ಫರ್ರೆಂತಿ ಇನ್ನಿತ್ತ ವಿಡಿಯೋ ನೀಡಿಗೆ ಏನು ಮಲ್ಪನೆ ನಾ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ ಅಂತ ಏರ್ಪುರ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಥ್ಯಾಂಕ್ ಯು ಬಾಯ್ ಬಾಯ್ ಗುಡ್ ನೈಟ್